ಹಲೋ ಎಂಚೊಲ್ಲರು ಮಾತೆಲ್ಲ ಇನಿ ಬೊಲ್ಪುಗೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಇನಿ ಎನ್ನ ಡೇ ರುಟೀನ್ ಬಾಲೆದೊಟ್ಟಿಗೆ ಎಂಚ ಮಾತು ಇಪ್ಪುಂಡು ನಿಗಳೊಟ್ಟಿಗೆ ಶೇರ್ ಮಾಡ್ಬೇಕ ಬಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದಲ್ಲೇ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎನ್ನ ಚಾನಲ್ಗೆ ನಿಕ್ಲು ಹೊಸತಾದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪಲೆ ಇಂಚ ಸರಿ ಇನಿ ಎನ್ನ ಡೇ ರುಟೀನ್ ಬಾಲೆದೊಟ್ಟಿಗೆ ಎಂಚ ಮಾತಿಪ್ಪುಂಡು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಬಂದು ನೆನೆತ್ತದೆ ತೂವಡು ಹೇತವಾತ ವೀಡಿಯೋ ಮನ್ಪಿಯಾರ ಆಪುಂಡು ಬಂದು ಅಂಚ ಇನ್ನು ಇಡೀ ದಿನ ಇಂಚಿನ ಮಾತು ಆಪುಂಡ ಇನ್ನು ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪಿಯಾರ ಟ್ರೈ ಮನ್ಪೆ ಅಂಚ ಇತ್ತೆ ಬೊಲ್ಪು ಒಂದು ಗಂಟೆ ಮಾತನಾತೆ ಅಂಚ ಎನ್ನ ಲಕ್ಕದು ಫ್ರೆಶ್ ಅಪ್ ಆಪುನ ಚಾ ಪರ್ಪುನ ಪೂರ ಆತುಂಡು ಬೊಲ್ಪು ಲಕ್ ದಾಲ ಮನ್ಪುಜಿ ಲಕ್ಕುಡೆ ಫ್ರೆಶ್ ಅಪ್ ಆಪನೆ ಚಾ ಪರ್ಪುನೆ ಅಮ್ಮ ರೆಡಿ ಮಂತು ದೀದಿ ಪೇರು ಅಂಚ ಚಾ ಪರ್ಪುನೆ ಆತೆ ಅಂಚ ಇತ್ತೆ ನನ್ನ ಬಾಲೆನು ಮೀಪವನೆ ಪತ್ತರ ಪೂರ ಆವಡಾತೆ ಅಲ್ಲಿ ಲಕ್ಕದು ಚಲ್ಲನಲ್ಲ ದೇ ಬಾಲೆ ಲಕ್ಕದು ಚಲ್ಲ ನನ್ನಲ್ಲ ಅಂಚ ಪನ್ನಗನೆ ಚಿರ್ಗಿ ಆಪುಂಡು ಯಾನ ಬೊಲ್ಪನಗ ಅಲೆನ ಮೂಲು ಬೆಡ್ಡು ಜೆಪ್ಪವೆ ಇಜಿನಂಡ ತೊಟ್ಟಿಲ್ಲೆ ಜೆಪ್ಪಂಡೆ ನೈಟ್ ಫುಲ್ ತೊಟ್ಟಿಲ್ಲೆ ಜೆತ್ತಿಪ್ಪುವಾಲು ಬೊಲ್ಪನ ಮಾತ್ರ ಬೆಡ್ಗೆ ಶಿಫ್ಟ್ ಅನ್ಪೋಯಲೇನು ಲಕ್ಕು ಜರ ಮುದ್ದೆ ಅಕ್ಕಡೆ ಅಮ್ಮಗೆ ಓ ಒಬ್ಬು ಅಕ್ಕು ಜರೆ ಮಗೆ ಜಿಜ್ಜಿ ಮಂಪರಿಜ್ಜೆ ದುಃಖ ಪಪ್ಪಂಜಪ್ಪ ಜುಜ್ಜಿ ಮಂಪುದು ಜುಜ್ಜಿ ಮಂತು ಬುಕ್ಕ ಚಾಚಿಗ ಅಕ್ಕಲೆ ಮಗೆ ಸರಿ ನನ್ನ ಬುಕ್ಕ ತಿಕ್ಕುವೆ ಅಲ್ಲೇ ಲಕ್ಕ ಅವಳು ಲಕ್ಕರದ ಅಲ್ಲಿ ಡೈಪರ್ ಚೇಂಜ್ ಅಂತ ನೆಂಡ ಲಕ್ಕು ಅಲ್ಲ ಸರಿ ಬುಕ್ಕ ತಿಕ್ಕುವೆ ಇತ್ತೆ ಮೂಲು ಏನು ಬಾಲೆಲ್ಲೇ ತೊಂಬತ್ತದು ಎಣ್ಣೆ ಪೂಜೆರೆ ಬಂದಲ್ಲೇ ತೊಂಬತ್ತೆ ಅಂಚ ಅವೇ ಬೊಲ್ಪುಗು ಫಸ್ಟ್ಗೆ ಲಕ್ಕದು ಅಲ್ಲೇನು ಅಂದು ಇಂಚಿನ ವಿಟಮಿನ್ D3 ಕೊರಿಯರ್ ಇಪ್ಪುಂಡತೆ ಇನ್ನು ಕೊರ್ದು ಐದು ಬುಕ್ಕ ಅಲ್ಲೇನು ಬಿದ್ದೆಲೆ ತೊಬತ್ತದು ಎಣ್ಣೆ ಪೂಜೆ ಆ್ಯಕ್ಚುಲಿ ಒಂಜಿ ಅಕ್ಕ ಹಿಂಗೆ ಕಮೆಂಟ್ ಮಂತ್ ಕೇಂದಿತ್ತೀರು ವಾ ಎಣ್ಣೆ ಯೂಸ್ ಅನ್ಪೋರು ಬಾಲೆಗೆ ಬಂದು ಇಂದು ವೆಂಚಿನ ಐತಲ್ದ ಬೇರು ಪನ್ಪೇರು ಎಂಕ ಇತ್ತ ಕನ್ನಡ ವರ್ಡ್ ಪೂರ ಗೊತ್ತಿಜ್ಜಿ ಎಂಕ್ ಅಂಚ ಆ ಬೇರು ಎನ್ನ ಹಸ್ಬೆಂಡ್ ಪತ್ತ ಬತ್ತಿತ್ತೀರು ಅಂಚ ಐನ ಎಣ್ಣೆ ಮಂತದು ಬಾಲೆಗೆ ಪೂಜೆ ಸ್ಟಾರ್ಟಿಂಗ್ ಈ ಬೇರು ತಿಕ್ಕದಿಜ್ಜಾಂಡು ಅಂಚ ಇಂದು ಇತ್ತೆ ಪೂರ ಶಾಪಡ್ ಪೂರ ತಿಕ್ಕುಂಡತೆ ಎಂಚಿನ ಶ್ರೀಕೃಷ್ಣ ತೈಲ ಬಾಲಕೃಷ್ಣ ತೈಲ ಅಂಡದು ಅವು ಆ ತೈಲನ ಫಸ್ಟಿಗೆ ಯೂಸ್ ಅಂತ ಅಂತಾನೆ ಬಾಲೆಗೆ ಐದು ಬುಕ್ಕ ಹಸ್ಬೆಂಡಿಗೆ ಒಂಜಿ ಅಜ್ಜಿ ಕೊಂತು ಕೊರಿಯರಿಗೆ ಬೇರು ಅಂಚ ಬೇರು ಪಂದಿತ್ತೀರಿಗೆ ಹಸ್ಬೆಂಡ್ ಅಂಚ ಬೇರು ಕೊಂತು ಕೊರಿಯರ್ದು ಅದು ಇತ್ತೆ ಆ ಬೇರು ಕೊಂತದು ಐಕೆ ತಾರದೆಣ್ಣೆ ಮೈತದು ಐನೇ ಯೂಸ್ ಮಂತೊಂದು ಉಲ್ಲೈನೆ ಎಣ್ಣೆ ಮುಗಿಲೇಕನ್ನೇ ಐಕೆ ಪೆರ್ಪ ತಾರದೆಣ್ಣೆ ಮೈತೊಂದು ಯೂಸ್ ಅನ್ಪೇರ ಆಪುಂಡು ಪಂಡ ಕಲರ್ ಡಿಮ್ಮನ ಗೊತ್ತಾಪುಂಡು ಆ ಬೇರ್ದ ಪವರ್ ಪೂರ ಪೋತನೊಂದು ಗೊತ್ತಾಪುಂಡು ಇದು ಬುಕ್ಕ ಬೇರು ತಿಕ್ಕಂಡು ಬೇರೆದ ಎಣ್ಣೆನೇ ಯೂಸ್ ಅನ್ಪೋಲಿ ಜಿನಂಡ ತಾರದೆಣ್ಣೆ ಪ್ಯೂರ್ ಕೋಕೋನಟ್ ಆಯಿಲ್ ತಿಕ್ಕೊಂಡೈತೆ ಐನು ಗಾನರ್ದು ತಿಕ್ಕೊಂಡೈತೆ ಐನು ಯೂಸ್ ಅನ್ಪೋಲಿ ಅಂಚ ಐತೆ ಐತಲ್ದ ಬೇರ್ದ ಎಣ್ಣೆನು ಯೂಸ್ ಬಂತೊಂದುಲ್ಲೆ ಯಾನ ಮೂಲತೆ ಮಸಾಜ್ ಮಂತೊಂದುಲ್ಲೆ ಬಾಲೆಗೆ ಯಾನ್ ಮಲ್ಲ ಎಕ್ಸ್ಪರ್ಟ್ ದಾಲತ್ ಎನ್ನ ಬಾಲೆ ಸ್ಟಾರ್ಟಿಂಗ್ ಬಾಲೆನ ಮೀಪೈರ ಒಂಜಿ ಅಜ್ಜಿ ಬರೋಂದಿತ್ತೀರತೆ ಆರೆ ಎಂಕ್ ನೇ ಪೂರ ಪಂಡ್ದು ಕೊರ್ದು ಪೋತೀರು ಅಂಚ ಆರು ಪಂಡ್ಲೆಕ್ಕನೆ ಅಂದು ಯಾನು ಎಣ್ಣೆ ಮಸಾಜ್ ಮನ್ಪೆ ಪಂಡ ಮಾತಲ್ಲ ಅತ್ತು ಕೆಲವಾರು ಪಂಡ್ದು ಕೊರ್ನ ಕೆಲವು ಎಕ್ಸ್ಟ್ರಾ ಯಾನೇ ಆ್ಯಡ್ ಬಂತೊಂದೆ ಕೆಲವು ಪಂಡ ಬಾಲೆಗೆ ಈ ಡೈಜೆಷನ್ಗೆ ಮಾತ ಯೂಸ್ ಆಪುನಂಚಿನ ಕೆಲವು ಎಕ್ಸಸೈಸ್ ಹೆಚ್ಚಿನವು ಪೂರ ಅಜ್ಜಿ ಪಟ್ಟದು ಕೊರ್ನಾನೆ ಹೆಂಚ ಪೂಜೋಡು ಪತ್ತೋಡು ಅಂಡದು ಪಂಡದು ಕೊರ್ನ ಐದು ದುಃಖ ಬತ್ತದಲ್ಲ ಕೆಲವು ಒಂದ್ಸತಿ ಇಂಚ ಮನ್ ಪಂಡದು ಪೂರ ಪಂಡದು ಕೊರ್ದು ಪೋಂತಿರು ಪಂಡ ಎಂಕ್ಲು ಇಲ್ಲಲ್ದ ತಿರ್ತೆ ಯಾರ ಇಲ್ಲ ಅಂಚೈನೇಟು ಅರೆ ಪುರ್ಸೋ ತನಕ ಬರ್ಪಿರು ಅಂಚ ಐತೆ ತುಲೆ ಮುಳಿಯನಗ ಬಾಲೆಗೆ ಎಕ್ಸಸೈಸ್ ಸೈಕಲ್ ಎಕ್ಸಸೈಸ್ ಮಂತೊಂದುಲ್ಲೆ ಅದೇ ಇಂದು ಯಾನೆ ಎಂಡ ಯೂಟ್ಯೂಬ್ ಕೂಡ ತೂದು ಕಲ್ತ್ಕೊಂಡಿನ ಪಂಡ ಅವು ಪೂರ ಜೋಕ್ಲಿ ಈ ಗ್ಯಾಸ್ಟ್ರಿಕ್ ಸಮಸ್ಯೆದಲ್ಲ ಆದಿತ್ತನೆ ಅಂಡ ಈ ಎಕ್ಸಸೈಸ್ ಮನ್ಪುನೇಟು ಅವು ಪೂರ ಸರಿ ಆಪುಂಡು ಕ್ಲಿಯರ್ ಆಪುಂಡು ಐಕ್ ಬಡದು
ಬಂಜಿಗೆ ಒಂಜಿ ಕ್ಲಾಕ್ ವೈಸ್ ಎಕ್ಸಸೈಸ್ ಎಲ್ಲ ಬೊಕ ಈ ಸೈಕಲ್ ಎಕ್ಸಸೈಸ್ ಎಲ್ಲ ಪೊಸ ಅಮ್ಮನ ಕ್ಲಿಯರ್ ಅನ್ಲ ಇತ್ತನಂಡ ಟ್ರೈ ಮನ್ಪುಲೆ ಎಂಕಂತೂ ಭಯಂಕರ ಹೆಲ್ಪ್ ಆತಂಡು ದಾಯಪಂಡ ಬಾಲೆ ಮೋಷನ್ ಪೂರ ಮಂತಿಜಿನಿ ಇತ್ತನಂಡ ಅವು ಪೂರ ಎಡ್ಡೆ ಹೆಲ್ಪ್ ಆಪುಂಡು ನಿಕ್ಲ ಟ್ರೈ ಮಂತ ತೂಲೆ. ಎಣ್ಣೆ ಪೂಜೆದು ಜಪ್ಪದೆಯನು ಅಮ್ಮ ಗೊಬ್ಬ ಒಂದು ಅಲ್ಲಿ ಕೇನು ಜಾಲಿ ಇಂಚ ಎಣ್ಣೆ ಪೂಜೆದು ಜಪ್ಪನಾಗ ಬುಲ್ತೋ ನಿಪ್ಪುವಲು ಹೊಯ್ಕೊಡೋದು ಇಂಚ ನಾನೊಂಜಿ ಅರ್ಧ ಗಂಟೆ ಅರ್ಧ ಗಂಟೆ ಕರೀದು ಅಲ್ಲಿ ಮೀ ಪೆರ್ಲೆ ತೊಗೊಂಡು ಪೋಡು. ದಾತೆ ಮಗೇವು ದೊಡ್ಡ ದಾತಂಪು ಬೇರೆ ಇತ್ತೆ ಮೀ ಪೇರೆಲ್ಲ ತೊಂಬತ್ತದೆ ಅಮ್ಮ ಮೊಲು ನೀರಿಗೆ ಕತ್ತಿ ಮುರ್ಕ ಒಂದುಲ್ಲೇರು ಪಂಡ ಕರ್ಬ ಬೆಚ್ಚಮಂತದ ಮುರ್ಕ ಹೊಡತೆ ಎಂಬಿ ಬಾಳೆಹಣ್ಣು ಮೀ ಪವನದಕ್ಕೆ ಅಂಚ ಐಟ ಒಂಚೂರು ಕರಿ ಬತ್ತಿತ್ತು ನಂಚ ಐನ ಫಸ್ಟ್ಗೆ ಅನ್ನೋದು ಎತ್ತದ ಪಾಡಿ ತಿರ್ತು ಆ ನೀರನ್ನು ಅಂಚ ಐತ ಬಾಳೆಹಣ್ಣು ಮೀಪ ಒಂದುಲ್ಲೆ ಬಾಳೆಹಣ್ಣು ಮೀಪ ಇರ್ಲಂಚೇನೆ ಸ್ಟಾರ್ಟಿಂಗ್ ಭಯಂಕರ ಪೋಡಿಗೆ ಇತ್ತು ಹಿಂಗೆ ಪೋಡಿಗೆ ಅವದು ಇತ್ತಂಡು ಸ್ಟಾರ್ಟಿಂಗ್ ಒಂಜಿ 2 ಸತಿ ಅಮ್ಮ ಮೀಪ ಇರತ್ತು ಏರು ಪಂಡ ಅಮ್ಮಗೆ ಆಪುಚ್ಚಿ ತುಂಬರ್ದು ಐಕೆಯನ್ನು ತಿರ್ತಿಲ್ಲಲ್ಲ ಅಜ್ಜಿನ ಲೆಪ್ಪದಿತ್ತು ನಿಂಗ್ಲು ಬಾಳೆಹಣ್ಣು ಮೀಪ ಇರ ಓಡೋದು ಬುಕ್ಕ ಯಾನೆ ಮೀಪಲ್ಲ ಅಯ್ಯೆ ಮೀಪಲ್ಲ ನಮ್ಮ ಪಂಡಿರು ಪಂಡ ನನ್ನ ನಿಕ್ ಅಭ್ಯಾಸ ಓಡತ್ತ ಬಾಲೆನು ಮೀಪಾಯರ ಪತ್ತಿಯರ ಮತ್ತು ಐಕ ಓಡೋದು ಇಯ್ಯೆ ಮೀಪಲ್ಲ ಒಂಚೂರು ಅಭ್ಯಾಸ ಮಂತೋನು ಒಂದಂಡದು ಪಂಡಿರು ಹಂಚ ಬುಕ್ಕ ಯಾನ್ ಚೂರು ಮೀಪಾಯರೆ ಶುರು ಮಂತೆ ಸ್ಟಾರ್ಟಿಂಗ್ ಪೋಡಿಗೆನೆ ಆ ಒಂದಿತ್ತುಂಡು ಬಾಲೆ ಅತ್ತೆ ಪುರು ಬಾಲೆ ಅತ್ತೆ ಆ ಬಾಲೆಗೆ ಎಂಚಿನಲ್ಲ ಅಣ್ಣಂಡ ಐಕದಾಲ ಪನ್ನೀರ ತೆರಿಪುಜಿ ಏನು ಎಕ್ಸ್ಪ್ರೆಸ್ ಅನ್ಪೇರ್ಲ ತೆರಿಪುಜಿ ಅಂದು ನಮ್ಮ ಏತು ಜಾಗತೆ ಮಂತನ ಆತು ಜಾಗತೆ ಮನ್ಪೊಡಪ್ಪನೊಂದು ಬಾಲೆನಿತೆ ಅನ್ಕ ಅಂಕನೆ ಪಾಡ್ದ ಮೀಪ ಒಂದುಲ್ಲೆ ಸ್ಟಾರ್ಟಿಂಗ್ ಎಂಕ್ ಭಯಂಕರ ಪೋಡಿಗೆ ಅವಂತುಂಡು ಕಂಕನೆ ಪಾಡ್ದು ತರಕ್ಕೆ ಮೀಪ ಇರವಲ್ಲ ಬೆರಿಕ ಮೇಲಿಗೆ ತೊಂದರೆ ಹೆಜ್ಜಂಡು ತರಕ ಮೀ ಪೌನವೇ ಮಲ್ಲ ಟಾಸ್ಕ್ ಬಾಲೆನು ಮೀ ಪೌನೇಟ್ ಅಂಚ ಸ್ಟಾರ್ಟಿಂಗ್ ಅಮ್ಮಡ ಪಣೊಂದಿತ್ತೆ ಅಮ್ಮಯ್ಯ ಇಂಚ ಮೀಪೌಜಿ ಕೈಟ್ ಇಂಚ ಪತ್ತದೆ ತರಕ ಮೀಪವೆ ಅಂದು ಅಮ್ಮ ಬೊರ್ಚಿ ಇಂಚನೆ ಕಲ್ಪು ತರೆ ಅಲ್ಲೇನು ಕಂಕನೆ ಪಾಡ್ದು ಜಪ್ಪದೆ ಮೀಪೆರ ಕಲ್ಪು ಬಂಗ ಆಪುಂಡು ದಾಯಪಂಡ ಒಂಡ ಇಂಚ ಮೀಪನ್ನಂಡ ಬಾಲೆದ ಕೆಬಿಕ್ ನೀರು ಪೋಪುನಂಚಿನ ಚಾನ್ಸಸ್ ಭಾರಿ ಕಡಿಮೆ ಅಂದ ಆಪುಜಿ ಅಂಚಿನ ಆಪುಣ್ಣೆ ಇಂಚಿ ಒಂಜಿ ವೇಳೆ ನಮ್ಮ ಕೈಟ್ ಪತ್ತದ ಇಂಚ ಮೀಪೌನೊಂದಿತ್ತನ ಕೆಬಿಕ್ ನೀರು ಪೋಪುನ ಚಾನ್ಸಸ್ ಜಾಸ್ತಿ ಉಪ್ಪುಂಡು ಒಂಜಿ ಸರ್ತಿ ಅನ್ ಮೀಪದ ಅಂಚ ಆತುಂಡು ವರ ಕೆಬಿಕ ನೀರು ಪೋತುಂಡು ಬಾಲೆದ ಅಂಚ ಪಂಡ ಉಲೈ ಪೋತು ಜೀಬಿ ದೇವನಾಗ ಎಂಕ ಅವು ಗೊತ್ತಾಂಡು ಅಪ್ಪಗ ಏನೊಂದು ಮಂತೊಂಡೆ ಅಂಚ ಅಮ್ಮ ಪಂಡೇರು ಇಂಚನೆ ಮೀಪಯರೆ ಕಲ್ತೊನು ಅವೇ ಎಡ್ಡೆ ಅಂದು ಬುಕ ಅಂಚ ಕೈಟ್ ಪತ್ತದ ತರಕ ಮೀಪೌಂಡ ಪಂಡಂಡ ಐಕೆ ಎಕ್ಸ್ಟ್ರಾ ಜನಲ ಬೋರ್ಡ್ ಆಪುಂಡು ಒಲ್ಲ ಒರ್ತಿ ಇತ್ತನ ಅಪ್ಪಗ ಬಾಲೆನ್ ಮೀಪೌಡು ನನ್ನ ನನಿಕ ಬಂಗನೆ ಆಪುಣತ ಇಂಚನೆ ಕಲ್ತನ್ನು ತೊಂದರೆ ಎಜ್ಜಿ ಅನ್ನೋದು ಪಂಡೇರು ಅಂಚ ಫಸ್ಟ್ ಸ್ಟಾರ್ಟಿಂಗ್ ಒಂಜಿ 2 ಸರ್ತಿ ಬಾಲೆನ್ ಅಂಚ ಮೀಪೈನೇಟ ಬುಕ್ಕ ಧೈರ್ಯ ಬರ್ಪುಂಡು ಒಂಜಿ ಸಂಗತಿ ಪೋಡಿ ಆಪುಣ ಇಂಚಿನ ಪಂಡ ಅಂಚ ಕಂಕನೆ ಪಡ್ದು ಮೀಪನಾಗ ಬಾಲೆಗೆ ಒಲ್ಲ ಮೂಕುಗು ನೀರು ಪೋಪುಣ ಅನ್ಪುಣ ಪೋಡಿ ಆತಿ ನಿಜವಾದ ತುನ್ನಂಡ ನಮ್ಮ ತರತ್ತ ಎದುರುಗ ಅಂಚ ಕೈ ಪತ್ತದು ತರಕ್ಕೆ ನೀರು ಮೈಪುಣ ಹಿಡ್ದು ಅಂಚ ಮೂಕು ಪೋಪುಣ ಪುರ ಆಪುಜ್ಜಿ ನಮಕ್ ಇದು ಬೋಡು ಧೈರ್ಯ ಬೋಡು ಆತಿ ಅಂಚ ಎಂಚ ಅಲ್ಲ ಇತ್ತಂಜಿ ಐನೊಂಜಿ ಅಭ್ಯಾಸ ಮಂತೊಂದೆ ಅಂಚ ಐನೇಟು ಒಂಜಿ ನನ್ನ ತೊಂದರೆ ಇಜ್ಜಿ ನನ್ನ ಎಂಚ ಇತ್ತನಂಡಲ ಏನು ಬಾಲೆನು ಮೀಪವ ಏನು ಹೊಡ್ತಿತ್ತು ನನ್ಲ ಏನು ಮೇಂಟೈನ್ ಮಂತೊಂಡ್ವೆ ತೊಂದರೆ ಇಜ್ಜಿ ಅನ್ಬಿಟ್ಟು ಒಂಜಿ ಧೈರ್ಯ ಬರ್ತದಂಡು ಅವೇ ಜೋಕ್ಲೇನು ತೂಪುನೇಟ್ ಏತು ಜಾಗ್ರತೆ ಬಂತಂಡ್ಲ ಏತು ಕಲ್ತನಂಡಲ ಮುಗಿಯರೆಜ್ಜಿ ಆ ತಿಪ್ಪುಂಡು ಜೋಕ್ಲೇನು ತೂಪುನೇಟ್ ಪಂಡ ಜೋಕ್ಲೆಗೆ ಎಂಚಿನಲ್ಲ ಎಕ್ಸ್ಪ್ರೆಸ್ ಮನಿ ಬೇರೆ ತೆರಿಪುಜಿ ನಮ್ಮ ಐನ ಅರ್ಥ ಅಂತ ನೋಡು ಪೂರ ಮನ್ಪೊಡಾಪುಂಡು ಅತ್ತೆ ಹಂಚಾಯ್ನೇಟ್ ಅಂದುಲ್ಲ ಅಂಚೆನೆ ನೇನ ಮೀ ಪೌಣ ಪತ್ತನ ಕ್ರಮ ಪೂರ ಇಂಕ್ ಅಜ್ಜಿ ಪಂಡದು ಕೊರ್ದೆ ಗೊತ್ತು ಅಂಚ ಯಾನಿತ್ತೆ ಮೂಲು ರೆಕಾರ್ಡ್ ಅನ್ಪನಾಗಲ್ಲ ವಾಯ್ಸ್ ಕೊರೋದಿಪ್ಪನಾಗಲ್ಲ ಬಾಲೆ ಮೂಲು ಎಂತ ತೆಲ್ತೊಂದುಲ್ಲಾಲು ಯಾನು ಬಾತಿರ್ ನೀನು ಕೆವಿ ಕೊಡ್ತು ಅಂಚ ಐತೆ ಉಲ್ಲ ಮೀದು ಬತ್ತದು ಉಲ್ಲ ಬತ್ತದು ಐತೆ ಅಮ್ಮ ದೃಷ್ಟಿ ತೆತ್ತೊಂದುಲ್ಲೇರು ಇಂದು ಮುಂಚಿದ ತೊಟ್ಟು ಬೊಕ ಬೆಳ್ಳುಳ್ಳಿದ ಚೋಳಿ ಉಪ್ಪು ಅವು ಆತೇನು ಪಾಡ್ದು ತಾತದು ದಿಕ್ಕೆಲ್ಲಿ ಪಾಡುವೆರು ಬೊಕ ಕರಿ ಚೂರು ಅದು ಮಾಡ್ಬೇರು ಉಳಿತೆ ಬಾಲೆಗೆ ಪುಗೆ ಬತ್ತೊಂದುಲ್ಲೆ ಒಂದು ವೀಡಿಯೋ ಒಂಚೂರು ಕರೆಕ್ಟ್ ಆತಜಿ ಬಾಲೆ ತೋಜುನ್ನೆ ಇಜ್ಜಾಲು ಅಂಚ ಯಾನು ಪತ್ತನಾಗ ಅಮ್ಮ ಪುಗೆ ಪತ್ವೇರು ಕಂಕನೆ ಪಾಡ್ದಲ್ಲ ಮಲಂಕನೆ ಪಾಡ್ದಲ್ಲ ಪುಗೆ ಪತ್ವ ಅಂಚ
ಇತ್ತೆ ಪುಗೆ ಪೂರ ಪತ್ತದ ಆಯ್ನೆಡು ಬುಕ್ಕ ಇತ್ತೆ ಮುಲು ಅಲ್ಲಿಗೆ ಚೂರು ಪೌಡ್ರ್ ಪೂರ ಪಾರ್ದು ಅಲ್ಲಿನ ಚೂರು ರೆಡಿ ಅನ್ಪುಗ ಬಂದು ಬಂತಂದುಲ್ಲೆ ಹಂಚ ತರಕಿತ್ತೆ ಕುಂಟು ಕಟ್ಟೋದುಲ್ಲೆ ಯಾಪೆಲ್ಲ ತರಕ್ಕೆ ಕುಂಟು ಕಟ್ಟಿರೋ ಬಿಡು ಪುಣ್ಯ ಇಜ್ಜಲ್ಲ ಬುಳಿಪು ಭಯಂಕರ ಬುಳಿಪಲ್ ತರಕ್ಕೆ ಕುಂಟಾಟ್ನಾಗಿ ನಿಧಾನ ಒಂಚೂರು ಮಣಿ ಪಂದಿರ್ಲಾಲು ದಾನೆ ಗೊತ್ತಿಜ್ಜಿ ಅಂಚ ಐದು ಬುಕ್ಕ ಒಂದು ಕೈ ತಡಿಕ್ ಕಾರ್ ತಡಿಗೆ ಪೂರ ಏನು ಪೌಡ್ರ್ ಪಾಡ್ವೆ ಪಂಡ ಚಂಡಿ ಇತ್ತನೆ ಎಂದಿತ್ತನೆ ಅಂಡ ಐಕ್ ಎಡ್ಡೆ ಯೂಸ್ ಹಾಕೊಂಡು ಕೈತಡಿ ಖಾರ ದಡಿ ಎಲ್ಲ ತೊಂದರೆ ಇಜ್ಜಿ ಅವಳು ಮತ್ತು ನನಗೆ ಚಂಡಿದೆ ತೊಂದರೆ ಹಾಕೊಂಡು ಅಂಡ ಕೆಕ್ಕಲ್ದಲ್ಪ ಒಂಚೂರು ಪಂಡ ಇತ್ತೆ ಚೂರು ಗ್ಯಾಪ್ ಬಿಡ್ತಿಜ್ಜಿ ಅತ್ತೆ ಬಾಲೆ ಕಂಕನೆ ಬುರೆ ಪೂರ ಶುರು ಮಂತದ್ದು ಜಲ್ಲನಲ್ಲ ಅಂಚೈನೇಟ್ ಒಂಚೂರು ಗ್ಯಾಪ್ ಬಿಡಂದು ಇತ್ತನೆ ಇರೋದು ಅಲ್ಪ ಒಂಚೂರು ಚಂಡಿ ದೆಪ್ಪೆರೆ ಬಂಗ ಹಾಕೊಂಡು ಅಡೆ ಮತ್ತು ಪೌಡ್ರ್ ಪಾಂಡೆ ಎಡ್ಡೆ ಯೂಸ್ ಹಾಕೊಂಡು ಅಂಚ ಅಂಚೈತೆ ಪೌಡ್ರ್ ಪಾಡೊಂದುಲ್ಲೆ ಬೊಕ ಇಂಚಿನಡ ಜೋಕ್ಲಿ ಜಾಸ್ತಿ ಪೌಡರ್ ಯೂಸ್ ಪನ್ಪೆರೆ ಬಲ್ಲಿಗೆ ಪಂಡಾಕ್ಲಿ ಇಂಚು ಸಿರ್ದೆಪ್ಪುನಾಗ ಪೌಡ್ರ್ ಭಯಂಕರ ಅಂದು ಪೊಡಿ ಐತೆ ಅವು ಪೂರ ಮೂಗ್ ತೊಲೆ ಪೋಪುಂಡು ಒಂದು ಪನ್ಪೀರು ಅಂಚ ಪೌಡ್ರ್ ಕಮ್ಮಿ ಯೂಸ್ ಮನ್ಪೊಡು ಒಂದು ಪನ್ಪೇರು ಅವು ಕಮ್ಮಿ ಯೂಸ್ ಅನ್ಪಂಡೆ ಪಂಡ ಇಂಕ ಓಲ್ ಅವಶ್ಯಕತೆ ಉಂಟು ಅಡಿಗೆ ಮಾತ್ರ ಇವನು ಯೂಸ್ ಅನ್ಪೆ ಹೆಚ್ಚದಲ್ಲ ಒಂದು ಫುಲ್ ಐಟಮ್ ಈ ಪದ್ದಿ ಪೂಜಿ ಅಂಚ ಪಂಡ ಲೋಷನ್ ಯೂಸ್ ಅನ್ಪೇರೆ ಟ್ರೈ ಮಂತ್ ಯೂಸ್ ಅನ್ಪೇರೆ ಅಂತ ತೂತೇನು ಅಂಡ ಬಾಲೆ ಇನ್ನು ಕೇನು ಜಲ್ ಪಂಡ ಲೋಷನ್ ಅಲ್ಲಿಗೆ ದಾಯ್ತು ಕಿರಿ ಕಿರಿ ಆಪನ್ ತೋಜೋಡು ಅಯ್ನ ಪಾಡ್ನಾಗೆ ಆಪಲೆ ಬುಳಿತೋ ನಿಪ್ಪುವಲು ಪಾಡ್ರೇನೆ ಬಿಡ್ಪು ಜಲ್ಲು ಲೋಷನ್ ಅಂಚ ಮಾತ್ರ ಕೆಕ್ಕಲ್ದಾಡೆ ಪೂರ ಏನು ಹೆಚ್ಚಲ ಪೌಡ್ರ್ ಯೂಸ್ ಅನ್ಪೆ ಅವು ಎಡ್ಡೆ ಯೂಸ್ ಹಾಕೊಂಡು ಏರಿ ತಿಂಚಿನ ಪಂಡ ಅಂಡಲ್ಲ ಪಂಡ ನಂಗೆ ಅಪ್ಪಗಪ್ಪಗ ಹಾಕಲ್ನ ಅಲ್ಪ ಬೇಗರು ಬತ್ತನೆ ಅಂಡ ಆತಂಡ ಚಂಡಿ ಇತ್ತನೆ ನಂಗೆ ಉರ್ದೊಂದು ಕುಲ್ಲೆರ ಆಪುಜತೆ ಪಂಡ ಆ ಗ್ಯಾಪ್ ಒಂದು ಬೇರೆ ಬಾ ಜೋಕ್ಲೆ ಬಿಡ್ಪುಜೇರ ಬೀಳ್ತೋದಿ ಪೋಯ್ತು ಮಲ್ಲ ತುಲೆ ಫೋಟೋ ಪಾಡ್ನಕ್ಕೆ ಬೀಳ್ತೋನುಲ್ಲ ಅಲ್ಲಿತ್ತೆ ಅಂಚ ಅಂಚೆ ಚೂರು ಬುಕ್ಕ ಫೋಟೋ ಪೂರ ಪಾಡ್ದೈತೆ ಒಂಜಿ ಡ್ರೆಸ್ ಪೂರ ಪಾಡಿ ಇಂಚ ಡ್ರೆಸ್ ಮತ್ತು ಪಾಡ್ನೆ ಫೀಡ್ ಬಂತನಾಗ ಚೂರು ಬತ್ತನಾಗ ಅಲ್ಲಿ ಜೆತ್ತಲು ಬೊಟ್ಟು ಪಾಡ್ರೆ ಜೋಕ್ಲಿ ಜೆತ್ತಿ ಪುನಗನೆ ಆವಡು ದಾಯ್ ಪಂಡ ಇಚ್ಚೆರ್ಗಿಡಿ ಪುನಗ ಬೊಟ್ಟು ಪಾಡ್ಯಾರ ಬುಡ್ಪುಜೇರು ಪಾಡ್ನೇನು ಕೈ ಪೂರ ಅಂಚಿ ಇಂಚಿ ಮಂತದೇನು ಒಟ್ರಾಸಿ ಮಂತ ಬುಡ್ಪೇರು ಅಂಚಿತ್ತೆ ಮುಳಿಯನ್ನು ಜೆತ್ತಿ ಪುನಗ ಅಲ್ಲಿಗ ಬೊಟ್ಟು ಪಾಡು ಒಂದುಲ್ಲ ಜೆತ್ತುದುಲ್ಲಾಲು ಒಂದು ಎಂಚಿನ ಬುಲಿಪುನಕ್ಕೆ ಎಣ್ಣೆ ಸೌಂಡ್ ಅನ್ನೋದು ಪೊರ್ಚಿ ಅವಾಲು ಯಮ್ಮೂಲು ವಾಯ್ಸ್ ಕೊರೊಂದಿ ಪುನಗ ಅಲು ಬುಲ್ತೊಂದುಲ್ಲಾಲು ಸೈಡ್ ಪಂಡ ಬುಲಿಪುನ ಪೊಕ್ಕಡೆ ಪಂಡ ಒಂದು ಕರೆಂಟ್ ಇಜ್ಜಿ ಸೆಕ್ಕೆ ಅಂಚೈನೆಟ್ ಒಂಚೂರು ಕಿರಿಕಿರಿ ಹಾಕೊಂಡು ಬಾಲೆಗ್ ಹಂಚ ಐತೆ ಮೂಲು ಬೊಟ್ಟು ಪಾಡೊಂದಿ ಪುನಗಲ್ಲ ಎಚ್ಚರಿಗೆ ಅವೊಂದುಂಡು ಅಲ್ಲಿಗೆ ಹೆತ್ತೆ ಮೂಲು ಜೆತ್ತದಲ್ಲ ಬೊಟ್ಟು ಪೂರ ಪಾಡಿಯೆ ಅಂಚ ಇಲ್ಲಲ್ಲಿ ಪುನಗ ಖಾಲಿ ಮುಂಡಾಗ ಮಾತ್ರ ಬೊಟ್ಟು ಪಾಡ್ಬೆ ಒಡೆಲ್ಲ ಪೋಪುಣ್ಣ ಮಾತ್ರ ಆಡಿಗಿಡಿಗೆ ಅಂಡದು ಪೂರ ಮಾತಿಗೆಲ್ಲ ಬೊಟ್ಟು ಪಾಡ್ಬೆ ಸರಿಟ್ಟು ನಿದ್ರೆ ಎಂದು ಬತ್ತುಜಿ ಸೆಕೆಕ್ಕಿತ್ತೆ ಸರಿ ನಿದ್ರೆ ಬರ್ಪುಜಿ ಬಾಲೆಗೆ ಅವನು ಬಾಲೆನು ಚೆಪ್ಪದ ಬಂದಾಗ ಅಮ್ಮನ ಮೂಲು ಕುಂಟಾರ್ದದ ಪೂರ ಆತನು ಅಂಚನೆ ಕೆಲವೊಂದ್ಸಲ ಅಂಚನೆ ಚೂರು ಪೊರ್ತಾಪುನ ಅಲ್ಲಿ ಜೆಪ್ಪುನಾಗ ಅಜ್ಜ ಲೇಟ್ ಅನ್ನಂಡ ಜೆಪ್ಪುನ ಲೇಟ್ ಅನ್ನಂಡ ಅಮ್ಮನೆ ಕುಂಟಾರ್ದು ಬೇರು ಒಲ್ಲ ಬಾಲೆ ಬೇಕ ಜೆತ್ತಲ್ನಂಡ ಯಾನೆ ಕುಂಟಾರ್ದ್ವೆ ಅಂಚ ಇನಿ ಅಮ್ಮನೆ ಅರ್ಧೀರು ಪೂರ ದುಂಬು ಭಯಂಕರ ದುಂಬು ಗಂಟೆ ಐತೆ ಆಂಡ್ ಪದ್ರಡ ಒಂದು ಬತ್ತಂಡು ಮನಕಲ್ಲ ಇಂಚನೆ ಆದಿಪ್ಪು ಅತ್ತೆ ಬಾಲೆ ಜೆತ್ತು ನನಗನೆ ಅಕಲ್ನ ಬೇಲೆ ಅಕಲ್ನ ಆರೈಕೆ ನತ್ತ ಅಕಲ ಇಂಚಿನಲ್ಲ ಬೇಲೆ ಮನ್ಪುಣು ದೀತನಂಡ ಬಾಲೆ ಜೆತ್ತದೆ ಆವಡು ಆದಿಪೊಡು ಎನ್ನಲ್ಲ ಅಂಚಿನನೆ ಪರಿಸ್ಥಿತಿ ಇಂದು ಈ ಇತ್ತೆ ಎಂಚಂಡ ಕೆಲ ಒಂಜಿ ಬೇಲೆನು ಪಂಡ ಈ ತಾರೆ ಕಟ್ಟುನ ಬೇಲೆ ತಾರೆ ಬಾರ್ನೇನು ಪೂರ ಕೆಲವು ಸಲ ಮನ್ಪೇರ್ನ ಇಜ್ಜಿರ ಅಡ್ಡು ದಿನ ಪೂರ ಆಪುಂಡು ಕೆಲವು ಸಲ ಸರಿಟಿ ಎನ್ನ ಬಗ್ಗೆ ಯಾನಂತೂ ಒಣ್ಣಾಗ ಅಂಚ ಎನ್ನ ಮಗ ಲಕ್ಕದಾಳು ಅಲ್ಲ ನಿದ್ರೆ ಅಂಡು ಕೋರಿ ನಿದ್ರೆ ಅನ್ನ ತುಣ್ಯೆ ದಾತ ತೂಪು ಮಿತ್ತೆ ಬಪ್ಪಲೆ ತೋಜುಂಡೆ ಬಪ್ಪಲೆ ತೋಜುಂಡೆ ಮಗೆ ಎನ್ನ ಮಗಳೇನ ಒಂಜಿ ನಿದ್ರೆ ಅದು ಇತ್ತೆ ಚೂರು ಗೊಬ್ಬೊಂದೊಲ್ಲಾಲು ಒಂಚೂರು ಗೊಬ್ಬರ ಕಮ್ಮಿ ಆತಂಡು ಪಂಡ ಕೊಡೆತ್ ಮುರಣಿ ಈ ಒಂದು ವ್ಯಾಕ್ಸಿನೇಷನ್ ಆಯ್ನ ಐತಿ ರಡ್ಡರೆ ತಿಂಗೊಲ್ದ ಅಂಚ ಒಂಚೂರು ಲೈಟ್ ಅದು ಜ್ವರ ಇನ್ನಿಲ್ಲ ಉಂಡು ಅಂಚ ಒಂಚೂರು ಮರ್ದು ಕೊರಿ ಐತೆ ಅಂಚ ಯಾನಲ್ಲಿನ ಅಲ್ಲಿಂಚ ಗೊಬ್ಬೊಂದಿಪ್ಪುನಾಗ ಯಾನ ಚೆರಿಯ ದೀಪುಜಿ ದೇಪಂಡ ಅಲ್ಲಿಗ ಇನ್ ದೀನ್ನಂಡ ತರೆ ಅಂಚಿ ಇಂಚ ಆಡಾಯರ ಆಪುಜಿ ತುಯ್ಯರ ಆಪುಜಿ ಆ ಸೈಡ್ ಈ ಸೈಡ್ ಮಾತ ಬಂಗ ಆಪುಂಡ ಅಲ್ಲಿಗ ಐಕ್ ಬೊಡದ ಇನ್ ದೀಪುಜಿ ಇಂಚ ಗೊಬ್ಬೊಂದಿಪ್ಪುನಾಗ ಜೆತ್ತಿಪ್ಪುನ ನಿದ್ರೆ ದಿಯಲ್ನಂಡ ಮಾತ್ರ ದೀಪೆ ಇಂಚ ಯಾನ ಇಂಚ ಮೂಲ ಬೆಡ್ ಜೆಪ್ಪನಾಗ ಅಲ್ಲಿಗ ಈ ಶೀಟ್ ಇಂದೊಂಜಿ ಒಂದು ವಾಟರ್ ಪ್ರೂಫ್ ಒಂದು ಇಂಚ ಉಳ್ಳಾಯನೆ
ಪಂಡ ನೆಟ್ಟ ನೀರು ಎಂದು ಅಂಡ ಅಲ್ಲೋಲ ಮಡೆ ಮಂತಲ್ಲ ನಾನು ಪೂರ ನೆಟ್ಟೆ ಉಂಟುಂಡು ದೇರ್ದು ತೀರ್ಥಕ್ಕೆ ಪೋಪುಜಿ ಇಂದು ಐಕ್ ಬೋಡದು ಬೆಡ್ ಪೂರ ಜಪ್ಪನಾಗ ಬೊಕ ತೊಟ್ಟಿಲು ಜಪ್ಪನಾಗ ಪೂರ ನೇನೆ ಯೂಸ್ ಅನ್ಪೆ ನೆಟ್ ಒಂದು ಉಂಡು ಒಂಜಿ ರಡ್ಡು ಉಂಡು ಅಂಚ ಒಂಜಿ ಎಡ್ಡೆ ಯೂಸ್ ಹಾಕೊಂಡು ಅಂಚ ಪೂರ ಇಂಚ ಜಪ್ಪನಾಗ ಪೂರ ಇಜ್ಜಿಂಡ ಒಂದು ಕುಂಟು ಪಾರ್ದು ಪಂಡೆ ಡೇ ಟೈಮ್ ಅಲ್ಲಿಗೆ ಒಂದು ಡೈಪರ್ ಯೂಸ್ ಮನ್ಪುಜಿ ಆ ಟೈಮ್ ಪೂರ ಒಂದು ಯೂಸ್ ಹಾಕು ಅಂಚ ಅಂಚ ಗೊಬ್ಬ ಒಂಜುಲ್ಲಾಲ್ ಅಂಚ ಯಾ ಮನಸ್ಸು ಮಂತ್ ಬತ್ತೆ ಯಾ ಮನಸ್ಸು ಮಂತ್ ಬರ್ಪುನ ಆತು ಪೊರ್ತು ಅಮ್ಮ ಕುಲ್ದಿತ್ತೀರ ಅಲ್ಲೊಟ್ಟಿಗೆ ಆಲೆಗೆ ಎಂಚಿನಂಡ ಆಲೆನ ಪತ್ತನ ಪೂರ ಏರ್ಲ ಬೊಡ್ಚಿ ಅಂಡ ಆಲ ಇಂಚ ಗೊಬ್ಬ ನಿಪ್ಪುನಾಗ ಒಂದು ಪಾತೆರ್ನ ಬತ್ತನ ಪೂರ ಕೇನೋ ನಿಪ್ಪೋಡು ಅಲೆಗೆ ಐಕ್ ಇಜ್ಜಿನ ಬುಲ್ತೋ ನಿಪ್ಪಲು ಒರ್ತಿ ಇತ್ತಲ್ಲ ಬುಲ್ತೋ ನಿಪ್ಪಲು ಅಲ್ಲೊಟ್ಟಿಗೆ ಏರಲ್ಲ ಇತ್ತುಪ್ಪೋಡು ಅಲ್ಲಿಗೆ ಸ್ವರಗೇನೋ ನಿಪ್ಪೋಡು ಅಂಚ ಅಂಚ ಏನೇಟು ಇಂಕ ಅಲ್ಲೇನು ಬುರ್ದು ಹೆಚ್ಚಿಗೆ ಇಡ್ಪುನಾಗ ಬುರ್ದು ಪಾಯರ ಅಪ್ಪಜಿ ಬುಕ್ಕ ಇಂಚಿನ ಪೂರ ಬೇಲೆದೆ ಕುಂಟು ಪಾರ್ದಿತ್ತಂಡ ಐನು ಪೂರ ಪತ್ತೊಂದು ಹೋಪಣೆ ಮೇಲ್ ಮೂನೆ ದಾಡೆ ಪಾಟೆ ಇಜ್ಜಿನ ಉಂಡೆ ಉಂಡೆ ಮತ್ತು ಸೈಡ್ ದಿಪ್ಪಣೆ ಅವ ಸೈಡ್ ಬತ್ತ ಅಂಚಿನ ಮಾತ ಬೇಲೆ ಉಂಡೆ ನ ಪೊಣ್ಣನ ಅಂಚ ಹೆಚ್ಚಿಗೆ ಇಡಿಪುನಾಗ ಒಂಜಿ ಜನ ಬೋರ್ಡ್ ಹಾಪುಂಡಲ್ಲ ಗಿಟ್ಟ ಅಂಚ ನಾನೈತೆ ಒಂಚೂರು ಪೊರ್ತು ಗೊಬ್ಬಲು ಪೆರ್ಪೈತೆ ನನ್ನ ಮಧ್ಯಾಹ್ನಗೂ ಒಂಚಿ ನಿದ್ರೆ ಯಾರ ಉಂಡು ಹೊರೊರ ಜೆಪ್ಪಲು ಹೊರೊರ ಜೆಪ್ಪು ಜಾಲು ಅವೇ ಒಂಜೊಂಜಿ 1/4 ಗಂಟೆ ಅರ್ಧ ಗಂಟೆ ಪೂರ ಜೆಪ್ಪಲು ಇಂಚ ಇತ್ತೆ ಗೊಬ್ಬನೆ ಗೂಂಗೆ ಗೂಗೆ ಅತ್ತೆ ಮಗೆ ಇತ್ತೆಂದೊಂದು ಶುರು ಮಾಡ್ತದಾಲು ಬಾಯಿನ ಇಂಚ ಬಂದ್ಪುಣ ಇಂದು ಅವಲ್ಲ ಬಿಮ್ಮನ ಉಲಾಯ್ಕೊಂಡು ಪುಣ್ಯಲ್ಲ ಅವು ಏತನ ಅಂತಲ್ಲ ಅಜ್ಜಿ ಅವಾಕಲ್ಲ ಆ್ಯಕ್ಟಿವಿಟಿ ಒಂದೊಂದು ಏಟಾಕ್ಲಿ ಕಂಟ್ರೋಲ್ದೇ ತೊನ್ನೆ ಅಣ್ಣಂಡಲ್ಲ ಇಂದು ಇಂಚ ಮಂತೊಂದು ಇತ್ತನೆಂಡ ಬಿಮ್ಮ ಉಳಾಯಿ ಬೋಂಡ ಪೊಚ್ಚಿ ಮಗ್ಗೆ ಅಂಚ ಮಂಪೊಚ್ಚಿ ಆಯ್ ಅವೊಂಜಿ ಬಾಯಿ ಶುರು ಅಂತದ ಅಲ್ಲಿತ್ತೆ ತಾತೆ ತಾತೆ ತಾತು ಅಂಚ ಮಂಪೊಚ್ಚಿ ಮಗ್ಗೆ Yay! Wale, debele. Punne jala, ana. De. Ijji. Ingi. Ingi. Bunguru. Apa berpalan jangan pune? Mampu cepa. Budle. Budle ಮಗೆ ಹೇ ಹಾಯ್ ಮುದ್ದು ಬಂಗಾರು ಹಾಯ್ ತುಲೆಲ್ಲ ಯಾರ ಮೊಬೈಲ್ ಆ ಸೈಡ್ ಬರೋ ಕೊಡಪೆ ಆ ಸೈಡ್ ಬರೋ ತುಪ್ಪ ಹಚ್ಚಿರಿ ಎಂಚ ಮಗಳು ದೇ ಮೊಬೈಲ್ ತುಪ್ಪ ನಮ್ಮ ಬಾಲೆ ಜೆತ್ತದೆ ಉಳ್ಳಾಲು ಗಂಟೆ 4 ಒಂದತ್ತದು ಯಾಪಲ್ಲ ಈ ಟೈಮ್ ಹಿಡಿ ಜೆತ್ತದು ಇಪ್ಪಲು ಈ ಟೈಮ್ ಹಿಡಿ ಯಾನೆ ಯಾಪಲ್ಲ ಒಂಜಿ ಗ್ಲಾಸ್ ಚಾದಿ ಇದು ಪರ್ಪೆ ಯಾಪಲ್ಲ ಚಾದಿ ಬಿದ್ದು ಪರ್ಪೆ ಇನಿ ಚಾತ್ ಒಂಚೂರು ಲೈಟ್ ಅದು ಶೀತ ಆತ ನಿಂಗೆ ಅಂಚ ಚೂರು ಕಾಫಿ ತೀದು ಪರ್ಕಾದುಲ್ಲೆ ಅಂಚ ಇತ್ತೆ ಮುಲು ಯಾನು ಕಾಫಿ ದಿ ಒಂದುಲ್ಲೆ ಯಾಪಲ್ಲ ಮಧ್ಯಾಹ್ನಗ ಬಾಲೆ ಜೆಪ್ಪುವಲ್ ಪಂಡ ಯಾಲ್ಲ ಒಟ್ಟಿಗೆ ಜೆತ್ತನೆ ನನ್ನಂಡ ಒಂಜರ ಗಂಟೆ ಮುಟ್ಟ ಜೆಪ್ಪುವಲ್ ಪಂಡ ಯಾನು ಗಿಟ್ಟ ಇಪ್ಪುಯತೆ ಎಂಚ ಏನ ತೂವೊಂದು ಜೆತ್ತೊಂದು ಇಪ್ಪುವಲ್ ಲಕ್ ತೂಪಲ್ ಅಮ್ಮ ಉಳ್ಳಾಲ ಗಿಟ್ಟ ಅಂಡದು ಜೆಪ್ಪುವಲ್ ಯಾಪಲ್ಲ ಒರೊರ ಯಾನ್ ಜೆಪ್ಪುಜಿ ಅಪ್ಪಗ ಮಾತ್ರ 1/4 ಗಂಟೆ ಅರ್ಧ ಗಂಟೆ ಪೂರ ಲಕ್ಕುವಲ್ ದವಂಡ ಲಕ್ಕದ ಎಚ್ಚರಿಕೆ ಆತು ನಂಗೆ ಇಪ್ಪುಜಿ ಅತೆ ಯಾನು ಗಿಟ್ಟ ಅಂಚನಗ ಅಲ್ಲಿಗೆ ಎಚ್ಚರಿಕೆ ಹಾಪುಂಡು ಸರಿಟ್ಟೆ ಅಂಚ
అయితే ములో కాఫీ దీదు అయిన కొండతుంది కుల్ದು ಪರೊಂದುಲ್ಲೆ ಪಂಡ ಅಮ್ಮಗೆಲ್ಲ ದೀದಿತ್ತೆ ಎಕ್ಸ್ಟ್ರಾ ದೀದಿತ್ತೆ 2 ಗ್ಲಾಸ್ ಅಂಚ ಅಮ್ಮ ಕನಕ ಬೋದಿತ್ತೇರು ಅಂಚ ಬತ್ತು ಕುಲ್ದು ಪಾತೆರ ಒಂದಿತ್ತೇರು ಐಕೆ ಪಂಡೆ ಏನು ವೀಡಿಯೋಗು ದೀತೆ ಪಾತೆರ ಒಂದು ಪಾತೆರನ ಚೂರು ತೂವಲ್ಲೆ ಅಂಡ್ ಮಡ ಒಂದಿತ್ತೆ ನಾನು ಮಣ್ಣ ಅಂಚದಲ್ಲ ಇಜ್ಜಿ ಪಾತೆರ ನಾರ್ಮಲ್ ಎಂಕ್ಲಿಂಚಿನ ಪಾತೆರ ಒಂದು ಇಪ್ಪು ಅಂಚ ಅಂಚೈತೆ ಎಂಗ್ಲು ಕುಳ್ಳದು ಚಾಪರ ಒಂದಿಲ್ಲ ಬಂಡ ಬಾಲೆ ಜೆತ್ತುದಿಲ್ಲ ಅಲ್ಲತೆ ಅಂಚೈನೈತೆ ಧೈರ್ಯೋಡು ಬತ್ತದು ಬಿದೆ ಕುಳ್ಳದು ಚೂರು ಪೊರ್ತ ಅಮ್ಮಡ ಪಟ್ಟಂಗ ಬಾಡೊಂದು ಕುಲ್ಲೊಂದು ಪಾತೆರೆ ಟೈಮ್ ತಿಕ್ಕೊಂಡು ಇಂದಕ್ಕೆ ಮಾತ ಇತ್ತೆ ಟೈಮೇ ಇಜ್ಜಿ ಎಂಕ್ ಪಿದೆ ಬರಿಯರ್ನ ಇಜ್ಜಿ ಅನ್ಪುಲೆಕ್ಕನೆ ಆದು ಪೋತುಂಡು ಟೈಮ್ ತಿಕ್ಕುಜಿ ಇದಕ್ಕೆ ಮಾತ ಟೈಮ್ ತಿಕ್ಕನಪ್ಪಾಗ ಇಂಚ ಮಾತ ಒಂಜೊಂಜಿ ಇಲ್ಲಿ ಬೇಲೆ ಮಂತದ್ದು ಐಟೆ ಪೋಪುಂಡು ದುಂಬದಲ್ಲಕ್ಕ ಫ್ರೀಡಮ್ ಇಜ್ಜಿ ಬಾಲೆಂತು ಓನಾಡಾಪುಂಡು ಅಂಚ ಮಾತಾದ್ ಪೋಯಿ ನಿರ್ದಾದು ಬುಕ್ ಎಂಚಿನಂಡು ಐತೆ ಮೂಜಿ ತಿಂಗಳು ಆ ಒಂದು ಬತ್ತನ ಮೂಜಿ ತಿಂಗಳು ಕಂಪ್ಲೀಟ್ ಅಂಡು ಬಾಲೆಗ್ ಅಂಚ ದುಮ್ಮತ್ತ ಇಂಚ ಮತ್ತೆ ಇಲ್ಲಲ್ಲಿ ಕುಲ್ಲು ನಾಲೆ ಅತ್ತು ಇತ್ತೆ ಇಲ್ಲಲೇ ಇಪ್ಪು ನಾವು ಒಂಚೂರು ಮೈಂಡ್ ಅಪ್ಸೆಟ್ ಆಯ್ಲೆ ಕನೆ ಹಾಪುಂಡು ಪಂಡ ಇಲ್ಲು ಚೇಂಜ್ ಆವಂದೆ ದೂರಲ್ಲ ಪೋಪುಲೆಕ್ಕ ಇಜ್ಜಿ ಅವಂಜಿ ಕ್ರಮ ಉಂಡು ನಾನೈತೆ ನನ್ನ ಹಸ್ಬೆಂಡ್ನ ಇಲ್ಲಡೆ ಪೋದು ಅವಳು ಬಾಲೆ ತೊಟ್ಟಿಲ್ ಪಾರ್ದು ಅದು ಆವಡು ಯಾನು ಓಡೆಲ್ಲ ಪೋಪುಂಡು ಇತ್ತನೆಂಡ ಬುಕೈತೆ ಇದೆಲ್ಲ ಬಾಲೆನ್ ಪತ್ತೊಂದು ಓಡೆಲ್ಲ ಪಾಯರ ಆ ಪುಜ್ಜಿ ಅಂಚ ಓಲ ಅಲ್ಲಂಜಿ ಗಿಟ್ಟವು ಪೋದು ಬರುಡುಂದಿತ್ತನೆಂಡ ಅಂಚ ಆವಡಾಪುಂಡು ಅಂಚ ಎಂಕ್ಲು ಚಾಪರ ಒಂದಿಪ್ಪುನಾಗ ಎಂಕ್ಲು ಎಂಕೊಂಜಿ ಪಾರ್ಸಲ್ ಬತ್ತುಂಡು ಪಂಡ ಎಂಕ್ಲು ಏನು ಆರ್ಡ್ರ್ ಮಂತಿತ್ತೆ ಅಂಚ ಅವು ಬತ್ತುಂಡು ಅಂಚ ಯಾನೈನು ದೇತೊನಿಯರೆ ಪಂದು ಪೋಯೆ ಚಾಪುರ ಪರ್ದಾಯಿನ ಎದ್ದು ಬಕ್ಕ ಮುಲೋ ಪಿದೆ ಬತ್ತು ಚೂರು ಕುಂಟು ಇತ್ತಂಡು ಬಾಲೆದ ಕುಂಟು ಪೂರ ಅಮ್ಮ ದುಂಬೆದ ಎತ್ತದೇರು ಅಂದು ಪೂರ ಎಂಕಲ್ ನಾವು ಒಂದು ಐನ ಚೂರು ದೆತ್ತೊಂದಿತ್ತೇನು ಐತೆ ಬ್ಯಾಂಕರ ದುಂಬತ್ತೆ ಅಂಚ ಬೇಕ ಉಣ್ಕೊಂಡು ದಲ್ಲ ತಿಂಜ ಟೈಮ್ ಆಪುಜಿ ಕೆಲವೊಂಜಿ ಮಾತ್ರ ಬಾಕಿ ಒರಿದಿತ್ತನ ಇದು ಮಾತ್ರ ಎಂಬತ್ತೊಂಬತ್ತೆ ಎಂಬಕ ಈ ಸೈಡ್ ಒಂಚೂರು ನೀರೇಳ್ದಿತ್ತನ ಏನು ಪೂರ ದುಂಬುಡು ಪಾಡಿಯೆ ಐತೆ ಬಯ್ಯ ಮುಟ್ಟ 4 ಗಂಟೆ ಕರಿಂಡಲ್ಲ ದೊಂಬು ಇಪ್ಪುಂಡು ಹೆಚ್ಚಲ್ಲ ಅಂಚ ಐನೇಟು ಉಣ್ಗುಡು ತೊಂದರೆ ಹೆಚ್ಚಿ ಅಂಚ ಬಾಲೆ ಲಕ್ಕದು ಜಲು ಅಂಚ ಪಿದೆ ಬತ್ತದು ಉಳ್ಳೆ ಅಂಚ ಹಿತ್ತೆ ಬಾಲೆನ ಪಿದೆಯಲ್ಲೇ ತೊಂದು ಬರ್ತದೆ ಬಯ್ಯಗ ಯಾಪಲ್ಲ 4 ಗಂಟೆ ಹಿಡ್ದು ಬುಕ್ಕ ಒಂಚೂರು ಬಾಲೆನ ಪಿದೆಯಲ್ಲೇ ತೊಂದು ಬರ್ತದೆ ಚೂರು ಅಂಚಿ ಪೋಪೆ ಅಲ್ಲ ಒಂಚೂರು ಪಿದೆ ಪೂರ ತೂಗೋಡು ಬೊಕ ಒಂಚೂರು ಗಾಳಿ ಪೂರ ಬರ್ಪುಂಡತೆ ಅಂಚ ಐಕ್ ಬಡದು ಪಿದೆ ಬರ್ತದೆ ತೊಂದು ಬರ್ಪೆ ಯಾನು ದುಂಬೆ ತೊಂಬರೊಂದುಲ್ಲ ಇತ್ತೆಂದತ್ತು ಒಂದು ತೊಟ್ಟಿಲ್ ಪಾಡ್ನ ಪೂರ ಆಯ್ನ ಹಿಡ್ದು ಬುಕ್ಕ ಒಂಚೂರು ಬಾಲೆನ ಪಿದೆಯಲ್ಲೇ ತೊಂದು ಬರ್ಪೆ ಅಂಚ ಇತ್ತೆಂದು ಕತ್ತಲೆ ಅದಾವು ನಾರ್ಮಲ್ ಅದು ಬೈಯಾಗ ಪೆರ್ಪರ ಮೀಪವೆ ಬಾಲೆನು ಮೇಲಿಗೆ ಮಾತ್ರ ತರಕ ಮೀಪವುಜಿ ಇನ್ನಿ ಮಾತ್ರ ಮೀಪದು ಜಿ ಪಂಡ ಅವೇ ಪಂಡಿತದೆ ವ್ಯಾಕ್ಸಿನೇಷನ್ ಅದು ಚೂರು ಲೈಟ್ ಜ್ವರ ಇತ್ತಂಡ ಈಗ ಒಡದು ಬೈಯಾಗ ಮೀಪದು ಜಿ ಬುಲ್ಪು ಮಾತ್ರ ಮೀಪಾಯೆ ಅಂಚ ಐತೆ ಒಂಚೂರು ಲೋಷನ್ ಪೂಜೆ ಒಂದಿಲ್ಲ ಲೋಷನ್ ಪೂಜೆನಾಗೆ ಆಪಲ ಬುಳಿಪೋಲು ಅಂಡ ಇನ್ನು ಒಂಚೂರು ಜಾಸ್ತಿ ಹಠ ಇತ್ತಂಡು ದಾನೆಂದು ಗೊತ್ತುಜಿ ಭಯಂಕರ ಹಠ ಮಂತೊಂದಿತ್ತಲ್ಲ ಎಂಚ ಗೊಬ್ಬಂಡಲ್ಲ ಎಂಚ ಸಮಾಧಾನ ಮಂತನಂಡಲ್ಲ ಕೇನೊಂದೇ ಇಜ್ಜಾಂಡು ಅಂಚ ಐದು ಬುಕ್ಕ ಇಂಕ್ ವೀಡಿಯೋ ಕಂಟಿನ್ಯೂ ಮನ್ಪಿಯರ ಆಯಿಜಿ ಅಂಚ ಲೋಷನ್ ಮತ್ತು ಪೂಜೆ ಹಿಡಿದು ಬುಕ್ಕ ಒಂಚೂರು ಬಲೆನ ಪತ್ತದು ಚೂರು ಸಮಾಧಾನ ಮಂತದು ಚೂರು ಫೀಡ ಅಂತದು ಪುರಾಣಗ ಚೂರು ಜೆತ್ತಲ್ಲ ಅಲ್ಲಿ ಇನ್ನಿ ಒಂಚೂರು ಬೇಕನೆ ಜೆತ್ತಲು ಅಂಚೈನೇಟ್ ಕಾಲೇನ ಜೆಪ್ಪಿರ ಬುಡಿಯ ಯಾನು ಒಂಜಿ 7 ಗಂಟೆ 8 ಗಂಟೆ ಪುರಾಣಗ ಜೆತ್ತಲ್ಲ ಹಸ್ಬೆಂಡ್ಲ ಇಜ್ಜಾಂಡು ಅಂಚ ಬುಕಾಲ ಜೆತ್ತನ ಹಿಡು ಬುಕ್ಕ ಯಾನ್ ಚೂರು ಫ್ರೆಶ್ ಅಪ್ ಆದ್ ಬತ್ತದು ಮನಸ್ಸಂತದು ಜೆತ್ತೆ ಅಲ್ಲ ಅಂಚ ವಿಡಿಯೋ ಈಡೆಗೆ ಎಂಡ್ ಆತಂಡು ಇಂದು ಈತ ಇನ್ನಿತ ವ್ಲಾಗ್ ಇಂದು ಎನ್ನ ಡೈಲಿ ರುಟೀನ್ ಯಾಪಲ ಚೇಂಜ್ ಆವೊಂದಿಪ್ಪುಂಡು ಒಂಜೆ ಲೆಕ್ಕ ಇಪ್ಪುಜಿ ಅಂಚ ನನ್ನ ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಇಂಚನೆ ಎನ್ನ ವೀಡಿಯೋ ತೂದು ಸಪೋರ್ಟ್ ಮಂತೊಂದಿಪ್ಪುಲೆ ನಾನಾತ ಹಿಂಚನೆ ವೀಡಿಯೋ ಪಾಡ್ರೆ ಟ್ರೈ ಮನ್ಪುವೆ ಎನ್ನ ಲೈಫ್ ಸ್ಟೈಲ್ನ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ವೆ ಸರಿ ಎನ್ನ ವೀಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ